ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಇಂಥ ವಿಡಿಯೋ ಸ್ಪೆಷಲ್ ವಿಡಿಯೋ ಇಂಥ ನಮ್ಮ ತಮಿಳುನಾಡು ಕೇರಳ ಹೆಚ್ಚದಿಗಿಡಿ ಕೆಲವು ಗಿಡ ಐಕೆ ಬೇಡಿಕೆ ಹೆಜ್ಜಿ ಕೆಲವು ಗಿಡ ಬೇಡಿಕೆ ತಾಯ್ತ ಪಂಡ ಪೆಳಕಾಯಿ. ಇಲ್ಲಿ ಪೆಳಕಾಯ್ದುಲ ಈ ಪೆಳತ್ತರಿ ಪುಣತ ಪೆಳತ್ತರಿ ನಮ್ಮ ಕಿಡ್ಡಿಲ ಏನೊಂದು ಜ್ಯೂಸ್ ಮಾಡ್ತಿರ್ಬೇನಿ. ನಮ್ಮ ಊರ ನೀವು ವಾರ್ಲಿಕ್ ಸಾರಿ ಸಾರಿ ಬಿಸ್ಕೆಟ್ the juice ಮಂತದ ಓ ಪಾರ್ಲೆ ಬಿಸ್ಕೆಟ್ the ಇಲ್ಲಿ ನಮ್ಮ ಪೆಳತ್ತರಿ ಟ್ರೈ ಮಂತ ನಿಕ್ಲು ಹೆಚ್ಚಾಗಿ ಪರುದು ಪಾರು ಎನ್ನ ಎನ್ನ ಸ್ಟೈಲ್ ಯಾನ್ ಎಂಚ ಮನ್ಪೆ ನಿಕ್ಲಿ ಪಂಡದು ಬರ್ಪೆ ಎಂಚ ಉಂಡು ಅಂಡದೆ ಅನಿಕ್ಲಿ ಪಂಡದು ಬೋಡೇನೆ ದಾಯ್ತ ಅಂತ ಪಂಡ ಮಿಲ್ಕ್ ಮೈನದು ಸಕ್ಕರೆ ಬೀಜ ಇತ್ತನ ಪೋಡ ಪಾಡೋಣ್ಲೆ ಕಡ್ಲೆ ಅಂತ ಪೋಡೇನ ನಿಕ್ಲಿ ಟೇಸ್ಟ್ ತಕ್ಕ ಪಾಡೋಣ್ಲೆ ಅದು ಯಾನ್ ಪಾಡ್ಪೆ ಪರ್ಪ ಮೈನದು ನಮ್ಮ ಚಕ್ಕ ಕುರು ಚಕ್ಕ ಮಲೆಯಾಳ ಚಕ್ಕ ಉರುವಣ ಪೆಳ್ತರಿ ಅರ್ಥ ನಮ್ಮ ಇನ್ನು ಕೀಡಿಲ್ಲದ ಪೆಳ್ತರಿ ಇತ್ತದ ಈತ ಯಾರು ನೇನು ಸೋಕಡೆ ನಮ್ಮ ಮಿಕ್ಸಿರತ್ತಾನೆ ಗೈಂಡ್ರೆಡ್ ಪಾಡ್ದು ನೇನು ಫಸ್ಟ್ ನಮ್ಮ ಬೇಯ್ಪೋಡು ಬೇಯ್ಪದು ಮಿಕ್ಸಿರ್ ಪಾಡ್ದು ಸಣ್ಣ ಕಡೆ ಓಡು ಕಡೆ ಬುಕ್ಕ ಜ್ಯೂಸ್ ಮಾಡ್ಪ್ಯಾರ ನಮ್ಮ ಪೋಪಣೆ. ಇನಿ ನಮ್ಮ ಒಂಜಿ ಕಳಕ್ಕು ಒಂಜಿ ಕಿಡಿಲೈನ ಒಂಜಿ ಪೆಳ್ತರಿದ ಜ್ಯೂಸ್ ಮಾಡ್ಬೇಕ ನಮ್ಮ ಬಲೆ. ನಮ್ಮ ಇನಿ ಈ ಪೆಳ್ತರಿ ಹಿಂಗಾನಿ ಅದ ಒಂಜಿ ನೆಟ್ಟು ಪಾರ್ತೆ ಪಾತ್ರಾಡು ಐನು ಸೋಕು ದೆಕ್ಕದು ಅಂತ ಅಂತಂದು ಇಂದಿನ ಸೋಕು ನಮ್ಮ ನೆತ್ತಲ್ಲ ಇದ ಈ ಕೆಂಪು ಕಲರ್ದ ಮಂಜಲ್ ಕಲರ್ದ ಏನಂತ ಎತ್ತದು ಮಿಕ್ಸ್ ಇರ್ಬೋದು ಸೋಕುಡೆ ಕಡೆಕ್ಕ ಮಿಕ್ಸಿ ಜನ ಗೈಂಡ್ರಿ ಕಡೆಕ್ಕ ತೂಕದ ಆಯ್ತಾ ಕಡೆಕ್ಕ ಸೋಕು ಕಡೆದು ಸ್ವಲ್ಪ ಜ್ಯೂಸ್ ಮಾಡ್ತೀರ ನಮ್ಮ ಬೈ ಅತ ಗಾಯ್ಸ್ ಬಲೆ. ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ. ನಮ್ಮೈತೆ ಸೋಕುಂದೇನು ಅಬ್ಬು ಕಪ್ಪು ಕಲರ್ದ ಪೂರ ಪೆರೇಸದು ಸೋಕು ದಿಕ್ಕೆಲ್ಲ ಹಿಡಿದು ಬೈಪಾಯ ನಾನಂದೇನು ಸೋಕುಡೆ ಪೊಡಿ ಮಂತದು ಒಂಜಿ ನೆಕ್ ಬಾರ್ದು ಅಲ್ಪ ಜ್ಯೂಸ್ ಮಾಡ್ತೀರ ಶುರು ಮನ್ಪುಗ ಎಡ್ಡೆ ಹಪ್ಪನ ಗೊತ್ತುಜಿ ಟ್ರೈ ಮಂತುಕ ಪರ್ಪಣೆ ಮಂತ್ರೆ ಟ್ರೈ ಅಂತೂ ತೊಂದರೆ ಜೊತೆ ಟ್ರೈ ಮಂತುಕ ಪೆಳ್ತಾರಿ ಜ್ಯೂಸ್ ಚಾಪನು. ಹಾಯ್ ಗಾಯ್ಸ್, ಇಂತ ನಮ್ಮಿತ್ತ ಪೆಳ್ತರಿ ಜ್ಯೂಸ್ಗೆ ಪೂರ ಸೆಟಪ್ ರೆಡಿ ಪೂರ ಅಂತ ನಮ್ಮಿತ್ತ ದಾಯ್ತ ಮನ್ಪಣೆ ಜಿಂಕಿನ ಪೆಳ್ತರಿ ಜ್ಯೂಸ್ ಪೆಳ್ಕಾಯಿಡು ಸುಮಾರು ಟ್ರೈ ಪನ್ಪ ನಮ್ಮ ಇನ್ನಿಂಜಿ ಪೆಳ್ತರಿ ಜ್ಯೂಸ್ ಟ್ರೈ ಮಂತದು ರುಚಿ ತೂಕ ನಮ್ಮಿತ್ತ ಬೋದು ಸಾಮಾನು ಕೊಂಡ್ರುಪಾಯಿ ಬೋದು ಐಕ್ ಬೋ ಐಕ್ ಬೋರ್ಡ್ ಐನ ಆಯ್ತಾ ಕೊಂಡ್ರುಪಾಯಿ ಇಲ್ಲಿ ಪೂರ ರೆಡಿ ಮಂತಿರ್ತೆ ಕೊಂಡ್ರುಪಾಯಿ ನಿಕ್ಲಿ ಲಾ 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 ನಮ್ಮ ಇನ್ನಿ ದಾಯ್ತ ಮನ್ಪಣೆ ಪೆಳ್ತರಿ ಜ್ಯೂಸ್ ಪೆಳ್ತರಿ ಜ್ಯೂಸ್ಗು ತುಪ್ಪಲ ಪೆಳ್ತರಿ ಜ್ಯೂಸ್ಗು ನಮ್ಮ ನಂದಿನಿ ಪೇರು ಮುರನಿ ಪಾರ್ಲೆಜಿಗೆ ಬಣ್ಣವೆ ಕೆಲವು ಸಕ್ಕರೆ ಗ್ಲಾಸ್ ಬುರ ರೆಡಿ ಮಂತೆ ನಮ್ಮದು ಅವಳು ಕೊಂಡಿಡ್ದಾರಕ ಕೊಂಡಿಡ್ದಕ್ಕೆ ಅಂದ್ರೆ ಪಿರೋಡ್ ಪಾಪ ಮುಳೆ ಪೋಯಿ ಮುರಂದವೇ ಜಾಗೆ ಗಿಡ್ಡುಗಳಪ್ಪು ಜಾಗೆ ನಮ್ಮ ಇನ್ನಿದಾಯ್ತಾ ನಮ್ಮನೆ ಮನೆಗೆ ಪೆಳ್ತರಿ ಜ್ಯೂಸ್ ಪೆಳ್ತರಿ ಜ್ಯೂಸ್ ಕ್ಯಾಮರಾ ಸರಿ ಬರ್ತದೆ ಓಳೆ ಬರ್ತಿ ಅದ ಅಡ್ಡ ದೊಂಬುಂಡದ ಇನಿ ಬರ್ತ ಬರ್ತು ಹೋಗುದ್ಯಾ ಅದ ಟ್ರೈ ಒಂದು ಬಣ್ಣ ಅಂದು ಪೆಳ್ತರಿ ಜ್ಯೂಸು ಕೇರಳ ತುತ್ತೀರ ನಮ್ಮ ಬರ್ತು ಸೂಕ್ಸರಾ ಅಡ್ಡಾಪ್ಲಿ ಬಲ್ತಾರೆ ಎಂಕೊತ್ತು ಇಂಚ ಅನ್ಪುಂಡು ಇನಿ ಟ್ರೈ ಮಂತುಕ ಯಾನ್ ಎನ್ನ ಸ್ಟೈಲ್ ಎನ್ನ ಸ್ಟೈಲ್ ಇಂಚ ಮಂತ್ ರುಚಿ ಉಂಡು ತೂಪೆ ಆವ ಬಿಳಿ మన ಪಾರ್ಲೆ ಜ್ಯೂಸ್ ಎಡ್ಡೆತ್ತಂడి ನಮ್ಮ ಇತ್ತಂದೆ ಮೂಳು ದಿರ್ಕ ಓಹೋ ಮೂಳು ದಿರಿದು ನಂದಿನಿ ಬೇರೆ ಮೂಳುಪಾಡು ದೇನು ಮೂಳು ಇಂಚ ಇರ್ಕ ಗ್ಲಾಸ್ ರೆಡ್ ಮೂಳು ಇಂಚ ಇದೊಂದು ಸಾಮಗ್ರಿ ಮಂತುಂಡು ಸಾಮಗ್ರಿ ಪೂರ ಮೂಳು ಸೆಟ್ ಮಂತಿದ್ಯಾ ನಮ್ಮ ಪೋದು ನಾನೊಂಜಿ ಕೊಂಡ್ರು ಅಡುಂಟ ಚೂರು ಇಲ್ಲಿ ಒಂಜಿ ಬ್ರೇಕ್ ಬತ್ತಲ್ಲ ಅಳಗಾಯ್ಸ್ ನಮ್ಮ ಪರ್ಪ ಮೈನ ಏನ ಪೆಳ್ತರಿದ ಶೇಕ್ ಪೆಳ್ತರಿದ ಅಂದು ಎದ್ದಾಯ್ತಾ ಆಗ್ಬಿದ್ರಿದ ಮಿಕ್ಸ್ ಆಯ್ತನ ಪೆಳ್ತರಿ ಬೇಯ್ಪದು ಕಾವಿ ಆಯ್ನ ಪೂರ ಸೋಕು ಮಿಕ್ಸಿರ್ ಕಡೆದು ಕೊಂತದೇನೆ ನಾನು ಒಂದು ಮೈನಿನೆತ್ತ ನಮ್ಮ ಪೆಳ್ತರಿ. ಹಲೋ ಗಾಯ್ಸ್, ಇತ ನಮ್ಮ ಪೆಳ್ತರಿ ಶೇಕ್ ಪೆಳ್ತರಿದ ಪೆಳ್ತರಿ ನೂರ ಬೇಯ್ಪದು ರೆಡಿ ಮಂತ್ ಮಿಕ್ಸ್ ಮಂತು ಅಂತ ಫಸ್ಟ್ ಏನು ಬಾಡ್ಕ ನಮ್ಮ ಮನೆಕ್ ಚೂರು ಮಿಕ್ಸ್ ಆಯ್ನ ಕಮ್ಮಿ ಆಯ್ನ ತೋಜುಂಡು ಅವು ತೊಂದರೆ ಇಜ್ಜಿ ನಮ್ಮ ತಮ್ಮ ಅನ್ಪಣೆ ಏರ್ಲ ತೂಪು ಚರತ ಬುಕ್ಕ ನಿಕ್ಲು ತೂಪುಣೆ ಬುಕ್ಕ ನಮ್ಮ ಪಂಚಸಾರ ಸಕ್ಕರೆ ಬಾಡ್ಕ ಸುಗರ್ ಬೋಡೆ ಬೋಡೆನಾತ್ ಬಾಡ್ಕ ಬೋಡೆನಾತ್ ಪಾರ್ದು ಈತ ಯಾರು ಗಿಂಜ ಗಿಂಜ ಗ್ಲಾಸ್ ಮನ್ಪುಜಿ ಬುಕ್ಕ ನಮ್ಮ ಬೋಡೆನಾಯ್ತ ಸಕ್ಕರೆ ಬಾರ್ದಾಂಡ್ ನಂದಿನಿ ಮುರಂದೆವೆ ಪ್ಯಾಕೆಟ್ ನೆಕ್ 23 ನಿಕ್ ಪೆಲ್ತರಿ ಜ್ಯೂಸ್ ಅಂಪೇರು ಜಿಂಜ ಬೇಡ ಪೇರು ಮಾತ್ರ ಇತ್ತನೇ ಬುಕ್ಕ ಸಕ್ಕರೆ ಅಂದ ಇಲ್ಲ ಅಳುಪುಣದ ದೇನ್ ಕತ್ತೆರಡು ಇಂಚ ಕಟ್ಟ ಅನ್ಪೋಡು ಬುಕ್ಕ ಲೊಕಟೆ ಪೋಣ ಹಿಲ್ಲಾಡೆ ಕೊಂಡು ಹೋಡು ಕಜೋ ಜಿಂಜ ಬಾಡದಲ್ಲಿ ಪ್ಲಾಸ್ಟಿಕ್ ಅತ ನಮ್ಮಂದೇನೆ ನೆಕ್ಕಿಂಜ ಮೈಕೊಂಡು ನೀರು ಬೋಂಡ ಸೇರ್ಪೌಂಡ್ಲಿ ಆ ನೀರು ಪಾಡುಜಿ ಇಜ್ಜೆಂದ ಮನ್ಪೇರ ಗೊತ್ತಿ ನಂದಿನಿ ಪ್ಯಾಕೆಟ್ ಬರಿಕ್ ದಿರ್ಕ ಬರಿಕ್ ದಿಡ್ದು ನಮ್ಗೆ ಬೋಡೇನೆ ಫಸ್ಟ್ ದಿನ ಮಿಕ್ಸ್ ಮಾಡ್ಕೊಡು ಮುರಾಯಿಂದ ಚೂರು ಗುತ್ತುದುಂಟು ಪಾರ್ಲೆ ಜ್ಯೂಸ್ ಇನ್ನು ನಮ್ಮ ಪೆಲ್ತರಿ ಜ್ಯೂಸ್ ಚೂರು ಪೆಲ್ತರಿ ಬೋಡ ಬುಕ್ಕ ನಮ್ಮ ದಾಯ್ತು ಮನ್ಪುಣ ಎಂಕೊತ್ತು ಪೆಲ್ತಾರೆ ಜ್ಯೂಸ್ ಒಂದು ಜ್ಯೂಸ್ ಒಂದು ಮನ್ಪೇರ ಬುಕ್ಕ ಪೆಲ್ತರಿದ ಪೆಲ್ತರಿನ ಮಿಕ್ಸ್ ಮಂತದು ಎಂಚಾಪನು ತೂಪಣೆ ಆತೆ ಬುಕ್ಕ ನಮ್ಮ ಚೂರು ಪರಿಮಳ ತಕ್ಕ ಏಲಕ್ಕಿ ಬಾಡ್ಕ ಚೂರು ಬಾಡ್ಕ ಒಳ್ಳೆ ಎಡ್ಡೆ ಅಂಡ ಅದ ಚೂರು ಏಲಕ್ಕಿ ಬಾಡಿಯೆ ಬುಕ್ಕ ನಮ್ಮ ಗೇರು ಬೀಜ ನೀನು ತುಳುಟು ಅನ್ಬಿಡಂಚೆ ತುಳುಟು ಗೇರು ಬೀಜ ಗೇರು ಗೇರು ಬೀಜ ಕಟ್ಟುದಲ್ಲ ಒಂದು ಇಡೀ ಬಾಡಿಯ ಬುಕ್ಕ ನಮ್ಮ ಇಷ್ಟ ಕಡ್ಲೇನು ಬಾಡ್ಕ ಒಳ ಅವಿಲು ಉಂಟು ಜನ ಅಂಡ ಪಾಪ ನಮ್ಮ ಇಷ್ಟ ಆಯ್ನ ಉಣಿಂಗೆಲು ಉಣಿಂಗೆಲು ದ್ರಾಕ್ಷಿ ಬಾಡ್ಕ ಮುಳ್ಳು ತುಂಬ ಪ್ಲಾಸ್ಟಿಕ್ ಅಣ್ಣ ಕೊಂಡು ಇಂಜಾಯ್ನ ದೈತ ದೈತ ಬಾಡ್ಕ ಒಣ ದ್ರಾಕ್ಷಿ ಅವು ಕನ್ನಡದ ಯಾರೀತು ಬುಕ್ಕೊಂಡಿಲ್ಲ ನೋಡ್ಕ ಒಣ ಕಡ್ಲೆ ಬಾಡ್ಕ ಒಂಜಿ ಕಿಡ್ಲ ಆಂಡ ಅದ ಕಡ್ಲೆ ಬೋಂಡ ಪೂರ ಬಾಡ್ಕ ಪಾರ್ದು ಪರಪನ ಎಕ್ಕಡ್ದವೇ ಕೈಲ್ಡ್ ಫುಲ್ಲು ಮಿಕ್ಸ್ ಮಾಡ್ತದ ಮಿಕ್ಸ್ ಮಾಡ್ತದೆ ನಮ್ಮ ಒಂಜಿ ಗಲಿಗೆ ಪರ್ದು ಟೇಸ್ಟ್ ನಂದ ಪಣಕ್ಕದ ಇಂದು ಜ್ಯೂಸ್ ಮಾಡ್ಬಿಟ್ಟು ಎನ್ನ ಸ್ಟೈಲ್ ಇವಾಗ ಜ್ಯೂಸ್ಗೆ ಪರ್ಫೆಕ್ಟ್ ಒಂಜಿ ರೀತಿ ಇವಾಗ ಐನು ಬಾಡ್ಲಿಂದ ಮಾಡಲಿ ಎಂಕ್ ಗೊತ್ತು ಸರಿ ಜ್ಯೂಸ್ ಪೆಲ್ತರಿ ಜ್ಯೂಸ್ ಪೆಲ್ತರಿದಂದೇನು ಪೂರ ಮಿಕ್ಸ್ ಮಾಡ್ತದೆ ಜ್ಯೂಸ್ ಎಂಚಾಪಣ್ಣು ತೂಪಣೆ ಆತ್ರೆ ಟ್ರೈ ಮಾಡ್ತದೆ ತೂಕ ದಾಲ ಆಂದು ಆರೋಗ್ಯ ಒಂದು ಎಡ್ಡೆಗೆ ಪೆಲ್ತರಿ ಅದ ಇತ್ತಂದೇನಾರು ಜ್ಯೂಸ್ ರೆಡಿ ಆಂಡಿ ನಮ್ಮ ದಿಂಜ ಬಾರ್ತಜ ನಮ್ಮ ಇತ್ತ ದೈದಾನ್ ಬಿಡತ್ತದ ಒಂಜಿ ಗ್ಲಾಸ್ ತಿರ್ತದೆ ಗ್ಲಾಸ್ ಮುಪಾಳ ಗ್ಲಾಸ್ ಗ್ಲಾಸ್ ಗ್ಲಾಸ್ಗೆ ಮೈಪು ಮೈತದೆ ಫಸ್ಟ್ ಆನೆ ಟೇಸ್ಟ್ ಅನ್ಪೆ ಮುರಾಂದ ಮೆಗ್ಗಿ ಟೇಸ್ಟ್ ಅಂತೆ ಮುರಾಂದ ಕಿಡಿಲ ಇತ್ತಿನಿಗೆ ಅಡಿಪೊಲಿ ಜ್ಯೂಸ್ ರೆಡಿ ಅಂಡ್ ಬೊಂಡ ಅಂದೇನು ಇದು ತಿಯರ ಪೇರ್ದಂಚನೆ ಉಂಟು ನೆತ್ತುಲ್ಲ ಐತ ಒಂದು ಐತ ಪರಿಮಳ ಪೆಲ್ತರಿ ಪರಿಮಳ ಎಂಚ ಉಂಡು ತೂಪೆ ಪರೋಡು ಆಪುಜಿ ತುಕ ಏನೇ ಮಾಂತನತ ಪರ ತುಕ ಎಂಚ ಉಂಡು ಅಂಡದು ಪೆಲ್ತರಿದಾತ ಪರಿಮಳ ಬರ್ತದೆ ಪೆಲ್ತರಿ ಜ್ಯೂಸ್ ಕಮ್ಮಿ ಅಂಡು ಹೋಜುಂಡು ಪೆಲ್ತರಿ ಜ್ಯೂಸ್ ನಂಜನ ಇಜ್ಜಿ ಆ ಬೀಜ ಅಂದ ಬಾರ್ದ ಕೀಳ ಬೋಳ ಎಂಚ ಎಡ್ಡೆ ಉಂಡು ಪೆಲ್ತರಿ ಜ್ಯೂಸ್ ಬರೋಣ ಬಾ ದುಂಬುಡು ತೋರಿ ಜಿಂಜ್ವಾಲ ಏನ್ಕಾ ಎಂಚಂಡು ಒಕ್ಕಡೆ ವೀಡಿಯೋ ಮನ್ಪುಂಡು ಮನ್ಪುಣತ್ತು ಎಂಚಿ ಎಡ್ಡೇಜ್ ಎಡ್ಡೇಜ್ ಮನೋಡು ಮಾಡೋಡು ಎಂಚ ಕಡ್ಲೆ ಊರದ ಕಡೆ ಎಂಚಾಪುಂಡು ನಿಕ್ಲ ನಿಕ್ಲ ಮಂತ್ ಪರೋಣ ಎಡೇಜ ಸತ್ಯ ಹಾ ಅಲೋ ಗಾಯ್ಸ್ ಪೂರೆಗಳವರ ನಮಸ್ಕಾರ ನಮ್ಮ ಇತ್ತ ಪೆಲ್ತರಿ ಜ್ಯೂಸ್ ಮಂತ ರೆಡಿ ಮಂತ ಓ ಬಿಮ್ಮಾಡು ಪೂರ ಬತ್ತುಂಡು ಪೆಲ್ತರಿ ಜ್ಯೂಸ್ ಮಾಡ್ಬಿಟ್ಟು ಎನ್ನ ಸ್ಟೈಲ್ ಬಂತಾರೆ ನಾನು ನಿಕ್ಲ ಸ್ಟೈಲ್ ಬೇರೆ ಬೇರೆ ಮಾಡ್ತೀರಿ ನೆಡ್ದುಲ ಎಡ್ಡೆ ಅನ್ಮಕ್ಳು ಉಪ್ಪೇರು ಸೂಪರ್ ಅಡಿಗೆ ಕೆಲವು ಎಕ್ಸ್ಪರ್ಟ್ ಅದ ಬೇಕಾರೆ ಎಂಗ ಎಂಕ ಪೆಲ್ತರಿ ಪಾರ್ದ ಜ್ಯೂಸ್ ಮಂತ್ ಪೇರ್ಡ್ ಮಿಕ್ಸ್ ಮಂತ್ ಪರೋಣು ಆತ ಒಂಜೆ ಟ್ರೈ ಮಂತುವಿನ ಎಂಕ ಎಡ್ಡೆ ಎತ್ತಂಡು ಎಡ್ಡೆ ಎತ್ತನದ ನಿಕ್ ಇಂದ ಬೋರಿ ಬರ್ಪಾರ್ಪಣೆ ಇಂದು ಲಾಗ್ ವಿಡಿಯೋ ಬುಕ್ಕ ಒಂದು ಇಂದಿನ ಮನ್ಪೆ ಅಂಚ ಬಂದ ಮನ್ಪೆಜಿ ಇತ್ತ ನಮ್ಮೊಟ್ಟಿಗೆ ಎಂಬಿಯನೊಟ್ಟಿಗೆ ಎಂಡಿಗೆ ಮನ್ಪೆ ಎಂಚುಂಡು ಎದ್ದೆ ಅರಿಯ ಗ್ಲಾಸ್ ಇಂಜ ಬಾರಿ ಹೊಡ್ಚಿ ಜ್ಯೂಸ್ ಇಲ್ಲ ಇಂಜ ಬರಿಯರ ವಾ ಪೂರ ಹಾನಿಕಾರನೆ ಅದ ನಿಕ್ಲೆ ಇಷ್ಟ ಅಣ್ಣಪಣ್ಣ ಲೈಕ್ ಮಾಡ್ಬಿಡ ಶೇರ್ ಮಾಡ್ಬಿಡ ಕಾಮೆಂಟ್ ಕಾಮೆಂಟ್ ಆಡ ಮುಂಟ ಇನ್ನೇನು ರಡ್ಡು ಗ್ಲಾಸ್ ಬರಿಯೇ ಫಸ್ಟ್ ಸ್ಟ್ಯಾಂಡ್ ಇಲ್ಲ ಅಮ್ಮಂಡೇ ಪರೋಡ್ಚಿ ಅದೇ ಫಸ್ಟ್ ಟೈಮ್ ಜ್ಯೂಸ್ ಬಂದ ಮನ್ಪಣೆ ನಿಕ್ಲೆ ರಡ್ನೇ ಜ್ಯೂಸ್ ವಿಡಿಯಾ ನಿಕ್ಲೆ ಪೆಲ್ತರಿ ಪೆಲ್ಕಾಯ್ಡ್ ಸುಮಾರವಾಗಿ ಹಾಕೊಂಡು ಚಿಪ್ಸ್ ಅಂತ ಅನ್ಬಿರ ಬಿಡದ ಕಿಡ್ಲ ಪೆಲ್ತರಿ ದೋಸೆ ಊರ ಎಡ್ಡೆ ಹಾಕೊಂಡು ಅನ್ಪಿರ ಚಟ್ನಿ ಮುರ್ಕದ ಒಂಜಿ ತಿಂದ ನಾನೊಂಜಿನ ಚಟ್ನಿ ಪೆಲ್ಕಾಯ್ಡ್ ಆಯ್ತು ಅನ್ಬಿಡು ತುಕ್ಕ ನಮ್ಮ ಪೆಲ್ತರಿ ಜ್ಯೂಸ್ ಅಂತ ಎಡ್ಡೆ ಆತನ ಕೆಂಬಿಯಾಗ ನಮ್ಮ ಅಂತ ಜ್ಯೂಸ್ ಪೂರ ಇಲ್ಲದ ಅಮ್ಮಡ ಟೇಸ್ಟ್ ತುಕ್ಕ ಅನ್ನಂತ ವಿಡಿಯೋ ಅನ್ಪುಜಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಲೆ ಕಾಮೆಂಟ್ ಕಾಮೆಂಟ್ ಓಕೆ ನನ್ನ ಇನ್ಸ್ಟಾಗ್ರಾಮ್ ಐಡಿ ತಿರ್ತು ಡಿಸ್ಕ್ರಿಪ್ಷನ್ ಕೊರ್ದುಪ್ಪೆ ಇಷ್ಟ ಅಂಡ ಫಾಲೋ ಮಂತ್ ಬಿಡ್ಲೆ ಅಡುಂಟ ಪೂರೆಗಳ ಒಂಜಿ ಬಾಯ್ ಬಾಯ್. ಬಾ.